Hello guys, good morning. ತುಲೇನಿ ಕಾಂಡೆನಿ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ಕಾಂಡೆ ಚಾಗ್ ದೋಸೆ ನಮ್ಮ ಚೀಪೆ ದೋಸೆ ಉಂಡತ ಅವು ಮಂತೊಂದುಲ್ಲೆ. ಸೊ ಅಂಚ ಇತ್ತೆ ಮುಲ್ಪ ತವ ಬೆಚ್ಚಾಯರ ತೀತೆ ಮುಲ್ಪ ಚಾಲ ರೆಡಿ ಆತುಂಡು ಸೊ ಇತ್ತೆ ದೋಸೆ ಪಾಡಿತಲೆ ಶೋಕ್ ಬೈದುಂತುಲೆ ನೆಕ್ಕೆ ನೀರುಳ್ಳಿ ಕಟ್ ಮಲ್ತು ಪಾಡ್ದಿತ್ತಿನ ಟೇಸ್ಟ್ ಹಾಕುಲು ಏನು ಒಂಚೂರು ಗಡಿ ಬಿಡಿಟ್ಟು ಮಲ್ತೊಂದಿತ್ತೆ. ಸೊ ಅಂಚ ನನ್ನ ಕೀಜಿ ಇರ್ತದೆ ನಿದ್ರೆ ರೆಡಿ ಆಯ್ತು. ಮುಂಚೆ ಕೊತ್ತಂಬರಿ ಜೀರಿಗೆ ಪೂರ ಪಾಡಿದೆ, ನೀರುಳ್ಳಿ ಪೂರ ಪಾಡಿತ್ತು ಚೂರು ಲೇಟ್ ಅನ್ ಕೊಂಚ ಪಾಡಿಸಿ ಕೊಂಚ ನೋಡಿ ಸೊಪ್ಪು ಐತಂತಲೇ ಸ್ವಲ್ಪ ವೀಡಿಯೋ ಕಂಟಿನ್ಯೂ ಎನ್ನ ಹಸ್ಬೆಂಡ್ ಮಲ್ತಿದ್ದೇರು ಫಸ್ಟ್ ಟೈಮ್ ಆರೊಂದು ವ್ಲಾಗ್ ಮಂತೊಂದುಲ್ಲೇರು. ಸೊ ಅಂಚಾರು ಬಾಲೆನ ಮಧ್ಯಾಹ್ನ ಲೆತ ಬರ್ಪನೆ ಯಾರು. ಸೊ ಅಂಚ ಪೋನಾಗ ಮುಲ್ಪ ವೀಡಿಯೋ ಮಂತೊಂದುಲ್ಲೇರು. ಸೊ ತೂಲೇ ಈಶಾನ್ಯ ಸ್ಕೂಲ್ ಹೊಡ್ತು ಲೇತಂದು ಬರ್ರೆ ಮಲ್ಲಿಕಾರ್ಜುನ ಟೆಂಪಲ್ ಪ್ರೆಸ್ಟೀಜ್ ಇಂಟರ್ನ್ಯಾಷನಲ್ ಸ್ಕೂಲ್. ಹೊಸ ಸ್ಕೂಲ್ ಕೆಲಸ ಆಗ್ತಾ ಉಂಟು ಪ್ರೆಸ್ಟೇಜ್ ಅವರು. ಚಪ್ಪಿನ ಮೋದಿರು ಹಿರಿಯ ಪ್ರಾಥಮಿಕ ಶಾಲೆ ಜಪ್ಪಿನ ಮೋದಿರು. ಸ್ವಾಮಿ ಕೊರಗಜ್ಜ ಕ್ಷೇತ್ರ ಜಪ್ಪಿನ ಮೋದಿರು ಈಶ್ವರನ್ನ
ಬರ್ತೀಯಾ ಬರ್ತೀಯಾ ಎಸ್ ಬಾ ಬಾ ಹೋಗ ಬಡಗಿ ಬಸ್ ಆತಲ್ಲಿ ಬಸ್ ಬಾ ಪುನಃ ಬಣ್ಣ ಹುಡ್ಪಾಗ ಬಾ ಬಾಯ್ So then, why?